ಬರ್ಪುಜಿ ಸೌಂಡ್ ಉಂದು ಕುಂಟಲ್ ದತ್ತದು ಬೇತೆ ಒಂಜಿ ಹೋಯ್ತಾ ಉಂಡು. ಸವಿ ನೆನಪು ಸಾವಿರ ನೆನಪು ಸಾವಿರ ಕಾಲಕ್ಕೂ ಸವೆಯದ ನೆನಪು. ದುಂಬು ನಮ್ಮ ಈಟು ತಪ್ಪು ಈಟು ತಪ್ಪು ಉಂಡತೆ ನೇಟ್ ಇಂಚ ದೀದ್ ಇಂಚ ಸೌಂಡ್ ಮಲ್ತೊಂದಿತ್ತ. ಎದೆಯಾಳದಲ್ಲಿ ಇಂಚ ದೀದ್ ಬಚ್ಚಿಕೊಂಡಿರುವ ಇತ್ತೆ ಬತ್ತಿದ್ದಿ ಅಚ್ಚಳಿಯದ ಸೌಂಡ್ ಎಕಡೆ ಬತ್ತಿನ ಬೋಡನಾಗ ಬರ್ಪುಜಿ ಅವು ಸೌಂಡ್. ಆ ಇತ್ತೆ ಬತ್ತಿನ ಸೌಂಡ್ ನಡು ಅಟ್ಟ ಉಂಡು ಸೌಂಡ್ ಬರ್ಪುಂಡು ಅವು ಈಟದ ಸಾಲಿಗೆ ಪೋನೆ ಕಮ್ಯುನಿಸ್ಟ್ ತಪ್ಪು ನಮ್ಮ ಅಂತ ಒಂದಿತ್ತ ಕಮ್ಯುನಿಸ್ಟ್ ತಪ್ಪು ಜೆತ್ತದು. ಸವಿ ನೆನಪು ಸವಿ ಸವಿ ನೆನಪು ಸಾವಿರ ನೆನಪು. ಮುಳ್ಳು ಪುಚ್ಚಕಾಯ್ದ ಒಂದು ತಪ್ಪು ಪುಚ್ಚಕಾಯಿ ಪುಚ್ಚಕಾಯಿ ಎದೆಯಾಳದಲ್ಲಿ ಹಾಕಿದ್ವಿ ಮಾತ್ರ. ಬಚ್ಚಿಕೊಂಡಿರುವ ಅಚ್ಚಳಿಯದ ಪುಚ್ಚಕಾಯಿಡ್ ವಿತ್ತು ಎಲ್ಲೆಲ್ಲಿ ಆತನ ಪುಚ್ಚಕಾಯಿ ಎಂಚಪ್ಪುಡು ಮಂಡ ಪುಚ್ಚದ ಕಣ್ಣು ಪುಣ ತಾರಿ ತುಪ್ಪುಂಡು ಕಾಯಿ ನಾನು ತಿನ್ನೊಂದಿತ್ತ ಗುಡ್ಡೆ ಬೊಕ ಕುದುಕನ ಪರಂದು ಕುಂಟಲಕಾಯಿ ಚೂರಿ ಮುಳ್ಳು ಕರಂಡೆ ಪುಳ್ಳಿ ಪೂರ ಗುಡ್ಡೆ ತಿನ್ನೊಂತ ಮಾತ್ರ ಆತಿ ಜಿತ್ತೆ ಜಾಸ್ತಿ ದಪ್ಪಣೆ ಬರ್ಚಿ ರಡ್ಡ ಅಂಬಾಡೆ ದೆತ್ತ ರಡ್ಡ ಅಂಬಾಡೆ ಯಾವ ರಡ್ಡು ಮೂಜುಂಡು ಅಂಬಾಡೆ ಜಾಸ್ತಿ ದಪ್ಪಣೆ ಬರ್ಚಿ ಅಂಬಾಡೆ ಇಂಚೊಂಡು ಬಂಡ. ಹ್ಮ್ ಆ ಪುಳಿ. ಹ್ಮ್ ಇವತ್ತ ಅಷ್ಟಮಿಗ ಅಷ್ಟಮಿಗೆ ಅಂಬಡೆ ಆಪಡು ಮಾ ಕಜಿಮ್ ಮನ್ಪುವ ಬ್ಯಾಂಡೆ ಬಾರ್ದು ಬ್ಯಾಂಡೆ ಬಾರ್ದು ಬ್ಯಾಂಡೆ ಪುಳಿ ಮುಂಚಿ ಅಂಚ. ಹ್ಞೂ ಜೊತೆ ವೇಷ ನೋಡ್ಚು ಕೊನೆ ನಿಮ್ಮ ಶಾಲೆಗೆ ಪೋನಗ ಪೂರ ಇಂಚ ಪಂಪುಡು ಪೂರ ಕುಲ್ಲೊಂದಿತ್ತೇರು ಅವು ಪಂಡ ದೂರ ಉಪ್ಪುಣತೆ ಇಲ್ಲಿ ಒಂಜಿ ಕರೆಕ್ಟ್ ಉಪ್ಪುಂಡು ಪಂಪ್ ಒಂಜಿ ಕರೆಕ್ಟ್ ಉಪ್ಪುಂಡು ತೋಟದಲ್ಪ ಪಂಪ್ ತೋಟದಲ್ಪ ಅಂಚ ಇಟ್ಟು ಕುಳ್ಳುದು ಪೂರ ಮಂಗೆ ಮಂತೊಂದು ತೆರ್ದುಂಬು ಪೋಂದಿತ್ತಿನೇ ರಡ್ಡ್ ಮೂಜಿನ ಕ್ಲಾಸ್ ಐದನೇ ಕ್ಲಾಸ್ ಪೂರ ಮೀನು ಬತ್ತೊಂದು ದೊಂಡೆಡು ಆಯ್ತು ಕುಲ್ಲೊಂದು ಪೂರ.